ಮತ್ತೆ ಜಾತ್ರೆ ದಾದ ಮಲ್ತದ ನೀನ್ 10 ರೂಪಾಯ ನಮ್ಮ ರಡ್ಡೇ ಜನನಾ ಬಾಕಿ ನಮ್ಮ ಊರ್ದಾಗೆ ಮಾತಾಡ್ಲತ್ತ ಪೋರಾಪುಂಡ ಅಪ್ಪಣ್ಣ ರಡ್ಜನ ಪೋಯ್ ಸರಿ ಯಾ ಇಲ್ಲ ಪೋದು ಗಾಳ ರೆಡಿ ಮಲ್ಪೆ ಈ ಪೋದು ಮೇವು ರೆಡಿ ಮಲ್ಪು ಅಬ್ಜಾ ಸರಿ ಪೋದ್ ಬಲ ಒಂದು ವಿಷಯವೇ ಏನಂತ ನಮ್ಮ ಊರ್ದಾಕ್ಲಿ ಪನೊಂದಿರ್ತೇವೆ ಆ ತೋಟದ ಬರೀಟ್ ಒಂದು ಇಲ್ಲ ಉಂಡ್ರಿಗೆ ಐಕ್ ಪೋದ್ ಬರ್ಕನ ಹೌದು ಸರಿ ಪೋದ್ ಬರ್ತ ಸರಿ ಪೋದ್ ಬರ್ಕ ಸರಿ ಮೇವ್ ಕಂತಾನ ಕನಾತಿದೆ ನಮ್ಮ Jatuh kemarin, jatuh pokan.
ಹೋದ್ ಬರ್ತಾರೆ ಇಲ್ಲ ಭೂತ ಮಂದಿರ ಅಂತಲ್ಲ ಅದು ಹೋಗ್ಬಾರ್ದು ನೀವೇ ಸಣ್ಣ ಅದೇ ನೀವು ಸಿಕ್ಬೋದು ಇಲ್ಲ ಭೂತ ಮಂದಿರ ತೋಚಿಲ್ಲ ಅವೇ ಇಲ್ಲ ಅದು ಮಾಡ್ತೀವಿ ಆ ಬಂಗ್ಲೆ ಮುಟ್ಟ ಹೋದ್ ಬರ್ಪತ್ತ ಗಾಲಾಪುರ ನೆನಪು ಮಾಡ್ಕು ಗಾಲಾಪುರ ಐಟೆ ಉಂಟು ಗುಂಡಿಡೆ ಹಾಂ ನೀನು ಮರ ಇನ್ನ ಮೀನು ಬಲ್ಲೆ ಬೋದು ನೆಟ್ಟೆ ಹೋದ್ ಬರ್ತಾ ಹಾಂ ಬತ್ಲಕ್ಕನೆ ಬತ್ತ ತೂಕ ಹಾಂ ಸರಿ ಪೊಯ್ ಚಂಡ ಪೊಯ್ ಬೀಸ ಹೋದ್ ಬರ್ತಾ ಮರ ಬೀಸ ಪೋಯಿ ಹಾಂ ಬೀಸ ಹೋದ್ ಬರ್ಕೊ ಅಲ್ಲಿ ಮಾರ ಬೀಸ ಪೋಯಿ ಇಲ್ಲ ಬತ್ತಿ ಹೇಳ್ಬೇಕು ಬೇಗ ಪೋಯಿ ಜಾತ್ರೆ ಪೋಯಿನ ಬತ್ತಿ ಪಿಕ್ಚರ ಪಕ್ಕ ಬೇಗ ಇಜ್ಜಿ ಬೇಗ ಬೈಕ ಎಟಪ್ಪ ಕುಂಟು ಮತ ಬೂಡ್ದು ಮಾರ ಕುಂಟು ಮತ ವರ್ಷ ಅಂಡದ ಇದು ಉಚ್ಚದ ಮರ ಒಂದೇ ಇಲ್ಲ ಅಥವಾ ಕಾಣದಿತ್ತು ಈಗ ಪಾಡ್ಜಿ ಕೆಪ್ಪುಗಾನಂದತ ఈయన మరి ఫుల్ కత్తాలే దాలతో చందించి ఎవరు డోర్ ఉండదా ಅವಳೊಂದು ಡೋರ್ ಉಂಡ ಓಪನ್ ಮಲ್ತು ಕಂಬಿ ಫುಲ್ಲು ಕತ್ತಲೆ ಮರೆ ಒಂದು ವಾರ ಉಂಬಿ ಫುಲ್ಲು ಕತ್ತಲೆ ಆಗ್ತದೆ ಮರೆ ಅದು ಮಾರ ಡೋರ್ ಓಪನ್ ಯಾ ಪಕ್ಕದ ರೂಮ್ ಹೋದ್ ಬರ್ತಾವ ಸರಿಪೋದ್ವಲ್ಲ ನಿನ್ನ ಮೊಬೈಲ್ ಚಾರ್ಜ್ ಕೊಡ್ಲಿಕ್ಕೆ ಮುಡಿನ ಟೂ ಒಂದಿಪ್ಪ ಹಾಂ ಅಂಚಂಡೆ ಯಾ ಪೋಪೆ ಅಂಚಿ ಸರಿ ದೇವರು ಬೇಟೋಡೆ ಪೋಯಿನ ವಾರ ಪೋಯಿನ ಸುಜಯ್ ಊಟೆ ಪೋಸ್ ಸಾಹಿತ್ಯ ಮಾರ ಊಟೆ ಬರ್ತಾರೆ ಟಾಸ್ಕ್ ಕೂಡ ಮೂಡಿರ್ತಿತ್ತು ಸುಜಯ್ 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 ಪಿರಿಯಡ್ ಬತ್ಲೆ ಕಾವು ಮುಂದೆ ದಾಲೇಜ್ ದಾಲೇಜ್ ಮಾರ